Good afternoon, welcome back to the channel SHUTTERBOXFILMS. So ಒಂದು ವಿಡಿಯೋ ತೋದುಪ್ಪರು ಥಂಡಿ ಹವಾ ಒಂಜಿ ವಾರದ ಪಾರ್ತಿತ್ತ. ಸೊ ನತ್ತ ಕೆಲವು ಮೇಕಿಂಗ್ ದ ಕ್ಲಿಪ್ಸ್ ಉಂಡು ಮಸ್ತ್ ಬೋರ್ ಆಯ್ತು ನೀನು ಕುಲ್ದು. ಸೊ ಐಕ್ ಅವನ ಎಡಿಟಿಂಗ್ ಮತ್ತು ಪಾಡ್ಕಂದು ಒಂದು ಪ್ಲ್ಯಾನ್ ಬರ್ತಂಡು. ಸೊ ತೂಕ ಎತ್ ಕ್ಲಿಪ್ಸ್ ಉಂಡು ತೂಕ ಈಗ ಗಮ್ಮತ್ತಾವು ತೂನಾಗ ಅವೇನು ಇವನ ಮಸ್ತ್ ಮರಲು ಕಟ್ಟಿದೆ ನೆಟ್ಟಿಂಗುಲು ಎಡಿಟಿಂಗ್ ಮಾಡ್ಕೊನಾಗ. ಸೊ ನಮ್ಮ ಲಕ್ಕಿಲಿ ಆ್ಯಕ್ಟ್ ಬಂದು ನೆಟ್ಟು. ಸೊ ಅಲ್ಲ ಕೆಲವು ಕ್ಲಿಪ್ ಉಂಡು ಇತ್ತ ಬೋರಿ ಲಕ್ಕ ಬರೋದು ಲಕ್ಕೆ ಸೇ ಹೆಲೋ. Hello. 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 Stay, lagi stay. Maraven tulir. Lagi tule. Ala paterle. Telporci. Paterle mal bornu ondu. Telporci. Ala glass de diyon lage. Ayo undle, ena torci, ena utne. Male. ಸೊ ಒಂದು ಕಾನ್ಸೆಪ್ಟ್ ಅಲ್ಲತ್ತಿಜಿ ಕಾನ್ಸೆಪ್ಟ್ ಪಂಡ ಒಂಜಿ ಪಂಡ ಮಸ್ತ್ ಜನ ಮತ್ತೋಗ್ತಾರೆ ಈ ವಿಡಿಯೋಸ್ನು ಪಂಡ ಡ್ಯಾನ್ಸ್ ಪೂರ ರಿಲೇಟೆಡ್ ಮತ್ತೋಗ್ತಾರೆ ಪಂಡ ಮಸ್ತ್ ಜನಕ್ಕೆ ಪಂಡ ಪೂರ ಫುಲ್ ಡ್ಯಾನ್ಸ್ ಥ್ರೂ ತೋಜೊಂತಾರೆ ಸಾಂಗ್ಸ್ನ. ಸೊ ನಮ್ಮ ಅವಿನಾಶ್ ಇರ್ತಾರೆ ನಮ್ಮ ಕೊರಿಯೋಗ್ರಾಫರ್ ಅವಿನಾಶ್ ಬangera. ಸೊ ಆರು ಪಂಡೆ ನಮ್ಮದೆಲ್ಲ ಡಿಫ್ರೆಂಟ್ ಮಲ್ಪುವ ಎಂತೂ ಫ್ರೀ ಇತ್ತು ಎಲ್ಲಾಡು ಇವಾಗ ನಮ್ಮ ಟೀಮ್ಲ ಮೂಲ ಇರ್ತೀನಿ. ಸೊ ಅವಿನಾಶ್ ಪಂಡೆ ಡಿಫ್ರೆಂಟ್ ತೋಜೋಪಾಗ ಇತ್ತು ಎಂತೂ ಪೂರ ಮಾಲ್ಗೆ ಮಸ್ತ್ ಪ್ರಾಬ್ಲಮ್ ಒಂದು ಮಾಲ್ ಒಬ್ಬರು ತಿಕ್ಕೊಂದಿಜ್ಜಿ. ಸೊ ಅವು ಕಾನ್ಸೆಪ್ಟ್ ಪದಿ ಒಂದು ನಮ್ಮ ಒಂಜಿ ದಲ ಮಲ್ಪು ಇಲ್ಲ ಹಿಡ್ಕೊಳ್ದು ಪಂಡೆ ಡ್ಯಾನ್ಸ್ ಪೂರಕ್ಲು ಮಲ್ಪೇರು ಒಂದು ಎಲ್ಲ ಮಲ್ತುಪ್ಪು ಇರಿದೆ ಮಟ್ಟ. ಸೊ ಎಲ್ಲ ಮಲ್ತಿಜ್ಜಿ ಇರಿದೆ ಮಟ್ಟ. ಅವಿನಾಶ್ ಒಂದು ಐಡಿಯಾ ಎತ್ತುಂಡು. ಸೊ ಅವನೇ ಜಸ್ಟ್ ಕ್ಯಾಮ್ರಾ ತೋಜಪಾಯ. ಸೊ ನೆಟ್ಟೆ ಏನು ಕಾನ್ಸೆಪ್ಟ್ ಇತ್ತು ಪಂಡ ನಾ ಸುಧೀರಣ್ಣ ಉಪ್ಪೇರು ನನಗೆ ತುದುಪ್ಪು ಮೇನ್ ರೋಲು. ಸೊ ಆರು ಮಸ್ತ್ ದಿನ ಇಲ್ಲಾಡ್ಕೊಳ್ದು ಉಪ್ಪೇರು ಪೂರಕ್ಲೆ ಫೋನ್ ಉಂಟು ಮಾಲ್ ಉಂಡ ಒಲ್ಪ ದಿಕ್ಕುಜಿ ಮಾಲ್ ಪಂಡ ಗಂಗಸಾರ. ಸೊ ಮಸ್ತ್ ಟೆನ್ಷನ್ ಉಪ್ಪೇರು ಮಾಲ್ ಇಜ್ಜಂದೆ ಪಿದೆ ಪೊಪ್ಪಿಲಕ್ಕಿಜ್ಜಿ ಒಲ್ ದಿಕ್ಕುಜಿ ಮಸ್ತ್ ಕಾಸ್ಟ್ಲಿ. ಸೊ ಅವು ಪೊರ್ತುಗು ನಮ್ಮ ಬಾವು ದಿನೇಶ್ ಎಣ್ಣೆ ಒಂಜಿ ನೆಟ್ ಬಾಸ್ಕೆಟ್ ಒಂದು ಕಾಟನ್ ಬಾಕ್ಸ್ ಒಂಜಿ ಪಸಂ ಪಾರ್ ಬರ್ಪೇರು. ಸೊ ಅಪ್ಪ ಅವೇನು ತೂದ ಮೇಲೆ ಬಾರಿ ಖುಷಿ ಆಪುಂಡು ಪಂಡ ಮಾಲ್ ಬತ್ತನು ಮಸ್ತ್ ದಿನ ಅಂಡು ನೀ ಸಮ ಪರೊಲ್ಲಿಂದು. ಸೊ ಆರು ಲಂಚ್ ಮಾಡ್ಪೇರು ಫುಲ್ ತೊಗೊಂಬರ್ಪೇರು ಇಂಚ ಕೈದಿರ್ತಂದು ಮೇರೆ ಮಕ್ಕಳು ಅಂತಂದು. ಸೊ ಅವು ತಿತ್ತಿನಾಗ ಬಾಸ್ಕೆಟ್ ದಾಲ್ ಉಪ್ಪುಜಿ ಜಸ್ಟ್ ತರಕಾರಿ ಉಪ್ಪು ಅತ್ತೆ. ಸೊ ಅವೇನು ತೂದ ಮೇಲೆ ಕೂಡ ವೆಚ್ಚ ಆಪುಂಡು ಕೂಡ ಲೇಬ್ ಹೋಗ್ಪೇರು. ಸೊ ಮಸ್ತ್ ಟೈಮ್ ಪಾಸ್ ಮಾಡ್ಬೋದು ಪೇರ ಟೈಮ್ ಪಾಸ್ ಆಪುಜಿ ಕೂಡ ನಾಟ ಸುನಪ್ಪು ಇಲ್ಲಾಡ ಮಾರಿ ಏನ ಮಾತ ಪಂಡ ಸ್ವಲ್ಪ ಎಡಿಟ್ ಮೇಲೆ ದೀತಾರ ಎಡಿಟ್ ದಿನ ಚೂರಲ್ದ ಒರಿದುಪ್ಪ. ಸೊ ಅವೇನು ನಾಟ ಸುನಪ್ಪೇರು ಅವೇನು ನಾಟ ಸುರು ಮಲ್ತದು ಲಾಸ್ಟ್ ಕೂಡ ಒಂಜಿ ಖಾಲಿ ಬಾಟ್ಲಿ ಒಂಜಿ ಬಾಟ್ಲಿ ತುಯ್ಲಕ್ಕೆ ಹಾಪುಂಡು ಅಲ್ಲ ಅವನ್ ತಿರ್ಪುಂಡ್ರಿ ಅವು ಐಟ್ಲ ದಾಲ ಖಾಲಿ ಉಪ್ಪುಂಡು. ಕೂಡ ಫ್ರಿಜ್ ದಾಲ ಜಾಲ ಉಂಡಂತ ತೂದು ಓಪನ್ ಮತ್ತು ಜಾಲ ಇಜ್ಜಿನ ಪೆರೆ ಬಂದಾಗ ಮೇರೆ ತುಯ್ಲಕ್ಕೆ ಹಾಪುಂಡು. ಸೊ ಐಟ್ ನಮ್ಮ ಏನ ಮಲ್ದ ಬಂಡ ಮೊಕಲ್ನ ಮೇಯ್ನ್ ಸ್ಪಾನ್ಸರ್ ಉಪ್ಪುನಾಗಲೇ ಬಕಾಡಿ ನಕಲು. ಸೊ ಅವೆಲ್ಲ ಒಂಜಿನ ಕನ್ನಡ ಎತ್ತಿನಗಳಿಗೆ. ಸೊ ಎಂಗುಲೇನಪ್ಪ ಫ್ರಿಜ್ ದೊರೆ ಬಕಾಡಿದ ಖಾಲಿ ಬಾಟ್ಲಿ ಬಕಾಡೆವು ಐಕೆ ಕುಂಕುಮ ಮಿಕ್ಸ್ ಮಾಡ್ತದ್ದು ನೀರು ಜನ ಇದ್ದೀನಿ. ಸೊ ಬಕಾಡಿ ಮೇರೆ ತೂಪೇರು. ಸೊ ಬಾರಿ ಖುಷಿ ಆಪ ಮೇರೆಗೆ ಆ ಒಂಜಿ ಬಕಾಡಿ ಮೇಲೆ ಪರ್ನೆ ಬೊಕ್ಕ ಫುಲ್ ಮಾರ್ಲ್ ಕಟ್ಟುವೆ ಪಂಡ ಪರ್ನೆ ನಮಗೆ ಮೇರೆ ಜೋಶ್ ಬರ್ಕೊಂಡು. ಸೊ ಅವೇನು ಆತೆಪ್ಪು ಈ ಸ್ಟೋರಿ ಆತೆಪ್ಪು ಬಗದಾಲೆಚ್ಚಿ ಕಾಲೇಜ್ ಫನ್ ಗಂದು ಅಂಚ ಮಲ್ದ ಆ್ಯಂಡ್ ಮಸ್ತ್ ಜನಕ್ಕೆ ಇಷ್ಟ ಒಂದು ವಿಡಿಯೋ ಮಸ್ತ್ ಥ್ಯಾಂಕ್ಸ್ ಸಪೋರ್ಟ್ ಬಂದಿನಕ್ಕೆ. ಸೊ ಆಯ್ತಾ ಕೆಲವು ಕ್ಲಿಪ್ಪಿಂಗ್ಸ್ ಉಂಟು ತೂಲೆ ಮೇಕಿಂಗ್ ಏನ ಮತ್ತೆ ಮಲ್ದ ಅಂತ
ಸೊ ನೆಟ್ ಕುಡುಂಜಿ ಮಲ್ಲ ಟಾಸ್ಕ್ ಏನೈತಿ ಪಂಡ ಕೈ ಟ್ರಾಪ್ ಅವನ ಗಾಲಿಪಟ ಸೊ ಒಂಚೂರ್ಲ ಗಾಲಿ ಇತ್ತಿಜಿ ಸೊ ನೆಟ್ ಕಾನ್ಸೆಪ್ಟ್ ಏನೈತಿ ಪಂಡ ಆರಿಗೆ ಇಲ್ಲ ಕೂತ್ಕೊಂಡು ಟೈಮ್ ಪಾಸ್ ಆಗುತ್ತಲ್ಲ ಸೊ ಆರೇನ ಗಾಳಿ ಬರೋದು ಉಪ್ಪುಜಿ ಸೊ ತಿರ್ತಿ ಫ್ಯಾನ್ ದಿದ್ದೆ ಅವೇನು ರಾಪನ ಶಾರ್ಟ್ ಒಂದಿತ್ತಂಗೆ ಸೊ ಅವೇನೆ ಎಂಗಲೇ ರಾಪಾರ ಇಲ್ಲ ಮಸ್ತ್ ಬಂಗಂಡು ಮಸ್ತ್ ಸರ್ಕಸ್ ಮಲ್ತ ಈಗ ದಂಡ ಮೆತ್ಬೋದು ರಾಪ ದಕ್ಕಿಯ ಗಾಲಿಪಟನ್ನು ಅಣ್ಣ ತಿತ್ತು ಬರುತ್ತೆ ಲಾಸ್ಟ್ ಒಂಜಿ ದಿಕ್ಕು ಚೂರು ಗಾಳಿ ಬತ್ತಿಲೆ ಕಂಡು ಅಪ್ಪಗ ಅವು ಪೊರ್ತು ಒಂಚೂರು ಎಂಗಲಿಗೆ ಕೈಟ್ ಮೆತ್ತುಕೊಂಡು ಸೊ ಅಪ್ಪ ಚೂರು ಖುಷಿ ಎಣ್ಣೆಗೆಲೆ ತೂದು ಸೊ ಒಂದು ಶಾರ್ಟ್ ತಿಕ್ಕನದು ಕುಡುಂಚ ಏನೇ ಬಂಗತ್ತಿ ಮಂಟ ಮೇಲೆ ಸುಧೀರೆಣ್ಣೆ ನಮ್ಮ ಫಸ್ಟ್ ಟೈಮ್ ಆ್ಯಕ್ಟಿಂಗ್ ಮಾಡ್ನು ಇದ ಮಟ್ಟ ಇಟ್ಲ ಆ್ಯಕ್ಟಿಂಗ್ ಮಲ್ತೀರಿ ಏನ ಖಾಲಿ ಗ್ಯಾರೇಜ್ ದಾಖಲ್ಲ ವೀಡಿಯೋಸ್ ತುದು ರೈಟ್ ಆ್ಯಕ್ಟ್ ಮಲ್ದಿತ್ತು ಬೇರೆ ಬಂದಿನ ಇಟ್ಟು ಸೊ ಅರಣ್ಯ ಆ್ಯಕ್ಟ್ ಮಾಡ್ಬಿಟ್ಟು ಮಸ್ತ್ ಬಂದ ಕಲಿಗೆ ಆಂಡ ಮಲ್ತೀರ ಕರೆಕ್ಟ್ ಮಲ್ತಿ ಎಂಕೆಲ್ಲ ಎಂಚ ಬಿಡ್ತೀನಿ ಅಂಚೆನೇ ಎಕ್ಸ್ಪ್ರೆಷನ್ ಕಂತೀರಿ ಸೊ ಮಸ್ತ್ ಟೇಕ್ಸ್ ದ ಬೊಕ್ಕ ಮಲ್ತೀರಿ ನಮ್ಮ ಅವಿನಾಶ್ ಟ್ಯಾಂಕ್ಸ್ ಮಾಡೋದು ನೆಕ್ ದಿನೇಶ್ ಮೋಹನ್ ಗೊತ್ತು ನಿಕ್ಲಿಕ್ಕೆ ಆದ್ರೆ ಆ್ಯಕ್ಟಿಂಗ್ ಅಥವಾ ಅವ್ರನ್ನ ಉಲಾಡಿತ್ತೀನಿ ನಾವು ಜೀವದಲ್ಲಿ ಇಡ್ತೀನಿ ಆರ್ ಆ್ಯಕ್ಟಿಂಗ್ ಮಲ್ಸಿರಲ್ಲ ಕಾಮಿಡಿ ಬಂತು ಬೋಲ ಏನ ರೈಟ್ಸ್ ಇಡ್ದು ಪೊನ್ನಿಗಳು ಅವ್ರನ್ನ ವೀಡಿಯೋಸು ಸೊ ಆ ರೀತಿ ನೆಟ್ ವೀಡಿಯೋ ಅಂತೆ ಮಸ್ತ್ ಗಮನ అవుతుంది ನಿಮಗೆ ಸೊ ಅವ್ರಿಗೆ ಆ್ಯಕ್ಟಿಂಗ್ ಪಂದು ಕೂಡ ಒಂದಿಜ್ಜಿ ಆರ್ ಬೈ ಬರ್ತೆ ಆ್ಯಕ್ಟರ್ ಮಸ್ತ್ ಕಾಮಿಡಿ ಅನ್ಪೇರಿ ಈ 6 ಇಂಚ ಆಫ್ ದ ಕ್ಯಾಮರಾ ಇತ್ತನಲ್ಲ ಮಸ್ತ್ ಕಾಮಿಡಿ ಅನ್ಪೇರಿ ಗಮ್ಮತ್ ಅಪ್ಪನಾರ ನೋಡು ಉಪ್ಪರೆ ಪಿಂಗ್ ಹೆಂಗೆ ಮಾಡಿದ್ರೆ ಚೆನ್ನ ಸುಮ್ಮನೆ ಎಂಗಳ ಟೀಮ್ ಎಂಗ ಒಂದು ಒಟ್ಟು ಸೇರಿದು ಮಲ್ತೀನಿ ಸೊ ಮಸ್ತ್ ಮಾರ್ಲ್ ಕಟ್ಟದೆ ಲಾಸ್ಟ್ ಗೇಮ್ ಫುಲ್ ಡ್ಯಾನ್ಸ್ ಮಾಡಿದೆ ನೆಟ್ ಮಾರ್ಲ್ ಕಟ್ಟೋದು ಒಂದು ಶೂಟಿಂಗ್ ಶುರು ಮಾಡಿದ ಒಂದು ಬೈಯಾಗ ಒಂದು 4 ಗಂಟೆ ಶುರು ಮಾಡಿದ ಎಂಡ ಅನ್ನ ಒಂದು 10-15 ಗಂಟೆ ಆಗ್ತದೆ ಸೊ ಈಗಿನ ಕ್ಲಿಪ್ಗೆ ಆತು ಪೊಡ್ತು ಹೋಗ್ತು ಮಸ್ತ್ ಶಾರ್ಟ್ಸ್ ಇದ್ದಿತ್ತೆ ನೆಕ್ ಸೊ ಕೆಲವು ಐಟ್ ಮಸ್ತ್ ಪೆಂಡಿಂಗ್ ಶಾರ್ಟ್ಸ್ ಇತ್ತು ಅವು ಮತ್ತೆ ಅಂದು ಪಾಡೋದು ತೂಡೆ ಕೊಡ್ಲೆ ಕೊಡ್ಲೆ ಇದು ಹೋಗ್ತದೆ ಕ್ಯಾಮರಾ ಟೆಂಪೋ ಸ್ಟಾರ್ಟ್ ಐ ಬಿದ್ದೆ ಕ್ಯಾಮರಾ ಸ್ಟಾರ್ಟ್ ಮೊದಲೇ ಸ್ಟಾರ್ಟ್ ಟೆಂಪೋ ಸ್ಟಾರ್ಟ್ ಸ್ಟಾರ್ಟ್ ಕೈ ಹಂಚಿಕೊಂಡು ಒಂದು ಮೀಟರ್ ಇದೆ ಸ್ಟಾರ್ಟ್ ಹಾಂ ಕೊಟ್ಲೆ ಕ್ಯಾಮರಾ ತೋಗ್ಲಿ ಓ ಕ್ಯಾಮರಾ ಓಕೆ ಮಲೆ ಕ್ಯಾಮರಾ ತೋಗ್ಲಿ ಕ್ಯಾಮರಾ ತೋಲೆ ಒಂಚಿಲ್ ತೋಲಿ ಮೂಲೆ ತೋಲಿ ಕ್ಯಾಮರಾ ತೋಲಿ ಎಂಚು 1 2 3 ಸ್ಟಾರ್ಟ್ ನಿನ್ನ ಸಾಕು Start. 1 2 3 4 1 2 3 4 left right 1 बोले 5 6 7 start 1 2 3 4 5 6 7 8 left right practice start One, two, three, start. 1, 2, camera dulu. Berapa boleh? Malu kawan. Irna barat Irna. Barat aja.
ఎంచలో వాళ్ళు మలుపులేరు లెఫ్ట్ రైట్ రైట్ అవి ఎంత అవుతుంది మామ ఇంచ అవుతుంది అడియా ఇంచ